ಓಂ ಶಾಂತಿ. ಮುರುಳಿ ದಿನಾಂಕವಾದುಂಡು 22/6/23 ಬುಲ್ಪುದ ಮುರುಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ಹೃದಯರ್ದು ಬಾಬಾ ಬಾಬಾ ಪಣಂದು ಪೊರೆ ಪಂಡಿತ್ತಂಡ ಅಪಾರವೈನ ಖುಷಿ ಇಪ್ಪುಂಡು. ಇಂದು ಬಾಯಿರ್ದು ಪನ್ಪುನ ಪಾತಿರತ್ತು ಆಂತರ್ಯುಡು ಸ್ಮರಣೆ ನಡತೊಂದುಪ್ಪುಡು ಪಂಡ ಮಾತಾ ಕಳಹ ಕ್ಲೇಶಲು ಸಮಾಪ್ತಿಯಾದ ಬಿಡ್ಪುಂಡು. ಉತ್ತರ ಪ್ರಶ್ನೆ. ಕೆಲವು ಜೋಕುಲು ಪನ್ಪೆರು ಬಾಬಾ ಎನ್ನ ಮನಸ್ಸು ತಬ್ಬಿಬ್ಬಾದುಂಡು ತೊಂದರೆಡು ತಿಕ್ಕುದುಂಡು ಐಕ್ ಬಾಬನ ವಾ ಶಿಕ್ಷಣನು ಕೊರೊಂದು ಖುಷಿ ಟುಪ್ಪುನ ಯುಕ್ತಿನು ತೆರಿಪವೆರು. ಉತ್ತರ. ಬಾಬಾ ಪನ್ಪೆರು ಜೋಕುಲೆ ನಿಕುಲು ಈ ಶಬ್ದನೇ ರಾಂಗ್ ಪನ್ಪರು ಮನಸ್ಸು ತಬ್ಬಿಬ್ಬಾಪುಂಡು ಇಂದೆನು ಪನ್ಪುನನೇ ತಪ್ಪಾದುಂಡು. ಬಾಬನೊಟ್ಟಿಗೆ ಬುದ್ಧಿಯೋಗ ತುಂಡಾದು ಬಿಡ್ಪುಂಡು ಅಪ್ಪಗನೆ ಬುದ್ಧಿ ತಿರ್ಗೊಂದುಪ್ಪುಂಡು ಆಲಸ್ಯ ಬತದು ಬಿಡ್ಪುಂಡು. ಆಯ್ನೆಡ್ದವರ ಬಾಬಾ ಯುಕ್ತಿನ ತೆರಿಪೇರು ನಿಕಲ್ನ ಚಾರ್ಟಂದಿಲೆ ಆಂತರ್ಯಡು ಬಾಬಾ ಬಾಬಾ ಪಂದು ಸ್ಮರಣೆ ಮಲ್ಪರು. ಪ್ರತಿ ಹೆಜ್ಜೆಡ್ಲ ಶ್ರೀಮತನು ದೆತೊನ್ವರ ಪಂಡಿತ್ತಂಡ ತೊಂದರೆಲು ಸಮಾಪ್ತಿಯಾದ ಬಿಡ್ಪುಂಡು. ಗೀತೆ. ಬನವಾರಿ ಬದುಕುನ ಆಸರೆ. ಓಂ ಶಾಂತಿ. ನಿರಾಕಾರ ಭಗವಾನ್ ವಾಚ. ನಿರಾಕಾರ ಜೋಕುಲ್ನ ಪ್ರತಿ ನಿರಾಕಾರ ಭಗವಾನ್ ವಾಚ ಏರ್ನ ಮೂಲಕ ಲೋಂಡು ದೆತೊಂಡಂಚಿನ ಈ ಶರೀರದ ಮೂಲಕ ತೆರಿಪೋಡಾಪುಂಡು. ನಿರಾಕಾರ ಪರಮಪಿತ ಪರಮಾತ್ಮನ ಒವ್ವೇ ಶಾರೀರಿಕ ಪುದರತ್ತು ಬಾಕಿ ಏರು ಮಾತ ಮನುಷ್ಯರುಳ್ಳಿರು ಅಕಲ್ ನಾವು ಶಾರೀರಿಕ ಪುದರ್ ಬರ್ಪುಂಡು. ಆ ಪುದರ್ದು ಲೆಪ್ಪೋಡಾಪುಂಡು ಮುಲ್ಪ ಕುಡ ನಿರಾಕಾರ ಬಾಬಾ ನಿರಾಕಾರ ಜೋಕ್ಲೆಗ್ ಪನ್ಪೆರು. ಈ ಶರೀರನು ಮರೆತು ಬಿಡ್ಲೆ ನಿಕುಲು ಆತ್ಮ ಈ ಶರೀರನು ಬುಡ್ದು ಎನ್ನ ಕೈತಲು ಬರೋಡಾಪುಂಡು. ಇತ್ತೆ ನಿಕುಲು ಈ ಮೃತ್ಯು ಲೋಕಡು ಜನ್ಮನು ದೆತೊಂಡ್ರ ಬಲ್ಲಿ ಆ ಲೌಕಿಕ ಅಪ್ಪ ಅಮ್ಮನ ಶಾರೀರಿಕ ಸಂಬಂಧಡು ಕನಪುಂಡು. ಮೊಕುಲು ನಿಕುಲೆಗ್ ಇಂಚಿನಕುಲು ಬೊಕ್ಕ ಪಾರಲೌಕಿಕ ಬಾಬಾ ಪನ್ಪೆರು ಎಂಕುಲು ನಿರಾಕಾರ ಆದುಲ್ಲ ಅರಣೆ ಪರಮಪಿತ ಪರಮಾತ್ಮ ಅಂದ ಪನ್ಪೆರು ನಿಕುಲು ನಿರಾಕಾರ ಆತ್ಮ ಆದುಲ್ಲರು. ಈ ಶರೀರದ ಆಧಾರನು ದೆತೊಣಂದುಲ್ಲರು ನಿಕುಲೆಗ್ ತಮ್ಮ ಶರೀರ ಉಂಡು ಎಂಕುಲು ಈ ಶರೀರನು ಲೋನಾದು ದೆತೊಣಂದುಲ್ಲ. ಇತ್ತೆ ನಿಕುಲು ಯಾನು ಅಪ್ಪನು ನೆನಪು ಮಲ್ಪುಲೆ ಯಾನು ನಿಕುಲು ಆತ್ಮದ ನಿರಾಕಾರ ಅಪ್ಪ ಆದುಲ್ಲೆ ಬಾಬಾ ಬಾಬಾ ಅಕ್ಷರನು ಪನ್ಲೆ. ಕೆಲವೊಂದ್ಸರಿ ಕೆಲವು ಜೋಕುಲು ಪನ್ಪೆರು ಎನ್ನ ಅತಂಡ ಎಂಕುಲ ಮನಸ್ಸು ತಬ್ಬಿಬ್ಬಾದುಂಡು ಮನಸ್ಸುಗು ಖುಷಿ ಇಜ್ಜಿ ಅರೆ ಮನಸ್ಸು ಅಕ್ಷರ ದಯಗ್ ಪನ್ಪರು ಪನ್ಲೆ ಬಾಬಾ ಎಂಕ್ಲೆಗ್ ದಯಗ್ ಮರೆತು ಪೋಪೆರು. ಬಾಬಾ ಎಂಕ್ಲೆನು ಸ್ವರ್ಗಗಾದು ಯೋಗ್ಯ ಆದು ಮಲ್ಪೆರು ಅರೆನ್ ದಯಗ್ ಎಂಕುಲು ಮರಪುವ. ಶರೀರದ ಬಾನನು ಬುರ್ದು ದೇಹಿ ಅಭಿಮಾನಿಯಾಲೆ ಬಾಬಾ ಪನ್ಪೆರು ಇತ್ತೆ ನಿಕುಲು ಪಿರ ತಿರ್ಗದು ಬರೋಡಾಪುಂಡು ಏನನು ನೆನಪು ಮಲ್ಪುಲೆ. ನಿರಾಕಾರ ಬಾಬಾ ನಿರಾಕಾರ ಆತ್ಮಗು ಪನ್ಪೆರು. ಬಾಬಾ ಬಾಬಾ ಪನ್ಪರು ಎಂಬೆರು ಅಪ್ಪ ಆದುಲ್ಲೆರು ಬೊಕ್ಕ ಅಪ್ಪೆಲ ಗುಪ್ತವಾದುಲ್ಲೆರು. ಬಾಬನ ಜೊತೆಗೆ ಅಪ್ಪೆಂತು ಅವಶ್ಯವಾದ ಉಪ್ಪೊಡತ್ತೆ ಪ್ರಪಂಚದವಂತೂ ಏರೆಗ್ಲ ಗೊತ್ತಿಜ್ಜಿ ಬಾಬಾ ಬೆರ್ನ ಮೂಲಕ ಮುಖವಂಶಾವಳಿಯನ್ನು ತಯಾರು ಮಲ್ಪೆರು. ಆಯ್ನೆಡ್ದವರನೆ ಅರೆನು ಅಪ್ಪ ಪಂಡ್ದು ಪನ್ಪೆರು ಕೂಡ ಅಪ್ಪೆ ಓಡುಲ್ಲೆರು ಅತ್ತಂಡ ಅಪ್ಪೆ ಒಲ್ಪೊಡ್ದುಲ್ಲೆರು. ಜಗದಂಬಗ್ ಪನ್ಪುಜಿರು ಜಗದಂಬಂತೂ ಸಂಭಾಲನೆ ಮಲ್ಪೆರೆಗಾದ ನಿಮಿತ್ತ ಆದುಲ್ಲೆರು ದಯಗ್ ಪಂಡ ಬೇರು ಪುರುಷಾಪುನ ಕಾರಣ ಅವ್ರದ್ದು ಸಂಭಾಲನೆ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಆಯ್ನೆಡ್ದವರ ಜಗದಂಬ ಉಲ್ಲೆರು ಅರೆಗ್ಲ ಅಪ್ಪೆಲ ಪಂಡ ಬೇರು ಪಂಡ ಬ್ರಹ್ಮ ಆದುಲ್ಲೆರು. ಬ್ರಹ್ಮ ಮಲ್ಲ ಅಪ್ಪೆ ಆದುಲ್ಲೆರು ಮೇರು ಮಾತೆರ್ಲ ಬ್ರಹ್ಮಕುಮಾರ ಕುಮಾರಿಯರು ಅಕ್ಕುಲೆ ಪನ್ಪೆರು ಮಾತಾಪಿತ ಆಯ್ದ ಮಿತ್ತು ಇಂದೆನು ಬಾಬಾ ಕುಳುದು ತೆರಿಪೇರು ಇಂದುದಾನೆ ಸಾಧು ಸಂತೆರ್ನ ಕಾರ್ಯತ್ತು. ಬಾಬಾ ಸ್ವರ್ಗದ ಸ್ಥಾಪನೆಯನ್ನು ಮಲ್ಪೆರು ಮಾಯ ರಾವಣ ನರಕಾದು ಮಾಲ್ತು ಬಿಡ್ತೆ. ಬಾಬಾ ಸುಖನು ಕೊರ್ಪೆರು ಮಾಯೆ ದುಃಖನು ಕೊರ್ಪುಂಡು. ಇಂದು ಉಪ್ಪುನೆನೆ ಸುಖದ ದುಃಖದ ಆಟ ಬೊಕ್ಕ ಇಂದು ಉಪ್ಪುನ್ಲ ಭಾರತಗಾದೆ. ಭಾರತ ವಜ್ರ ಸಮಾನಾದಿತ್ತಂಡು ಇತ್ತ ಕವಡದ ಸಮಾನಾದ ಬಿಡ್ತುಂಡು. ಭಾರತಡು ಪವಿತ್ರ ಗೃಹಸ್ಥ ಧರ್ಮ ಇತ್ತಂಡು ಆರ್ನನೆ ಚಿತ್ರೊಳಿತ್ತಂಡು ಲಕ್ಷ್ಮೀನಾರಾಯಣ ರಾಜ್ಯನೇ ಇತ್ತನು ಅಂಡೈ ಅವು ಏಪ ಸ್ಥಾಪನೆ ಅಂಡು ಪನ್ಪುನ ಏರೆಗ್ಲ ಗೊತ್ತಿಜ್ಜಿ. ಕಲ್ಪದ ಆಯಸ್ಸು ಲಕ್ಷಾಂತರ ವರ್ಷ ಪಣದು ಬಿಡ್ಪೆರು ನಿಕುಲು ಜೋಕ್ಲೆಗ್ ತೆರಿಪೋಡಾಪುಂಡು 5,000 ವರ್ಷದ ಸುರುಕು ಈ ಲಕ್ಷ್ಮೀನಾರಾಯಣ ರಾಜ್ಯ ಇತ್ತನು. 5 ಬೊಕ್ಕ ಲಕ್ಷ್ಮೀನಾರಾಯಣ ದಿ ಫಸ್ಟ್ ಸೆಕೆಂಡ್ ಥರ್ಡ್ ನಡತೊಂದುಪ್ಪುಂಡು. ಎನ್ಮ ಗದ್ದುಗೆಲ್ ನಡಪುಂಡು. 5 ಬೊಕ್ಕ ಚಂದ್ರವಂಶಡು 16 ಗದ್ದುಗೆಲ್ ನಡಪುಂಡು. ರಾಜಧಾನಿ ಆದುಪ್ಪುಂಡತ್ತೆ
ಮೊಘಲರ್ನ ರಾಜಧಾನಿ ಸಿಖ್ಯರ್ನ ರಾಜಧಾನಿ ಜೋಕುಲಿಗೆ ತೆರಿಪೋಡಾಪುಂಡು. 5,000 ವರ್ಷದ ಸುರುಕು ಭಾರತಡು ಒಂಜೆ ಲಕ್ಷ್ಮೀನಾರಾಯಣರ ರಾಜ್ಯ ಇತ್ತಂಡು. ಸರ್ವಶಕ್ತಿವಂತ ಸರಕಾರವಿತ್ತಂಡು. ಐನು ಬಾಬನೆ ತಯಾರು ಮಲ್ಪಿರು. ಭಾರತವಾಸಿಲು ನಟ್ಟು ನಲ ಸಹ ಇಂದೆನೆ. ಇತ್ತೆಂತು ರಾಜಧಾನಿಯೇ ಇಜ್ಜಿ, ರಾಜರಾಣಿಲ ಇಜ್ಜಿ. ಇಂದು ಉಪ್ಪುನನೆ ಪ್ರಜೆಕುಲ್ನ ಮಿತ್ತು ಪ್ರಜೆಕುಲ್ನ ರಾಜ್ಯ, ಕ್ಷಣಿಕ ಉಪ್ಪುನ ರಾಜ್ಯ. ಇಂದೆಟ್ಟು ದಾಲ ಸುಖಜ್ಜಿ, ಸಮಯ ಏತು ಪಾಸ ಒಂದು ಪೋಪುಂಡು, ದುಃಖಲ ಜಾಸ್ತಿ ಒಂದು ಪೋಪುಂಡು. ಇಂದಕ್ಕೆ ಮರೀಚಿಕೆ ಸಮಾನ ಸುಖ ಪಂಡು ಪನ್ಪೆರು. ಶಾಸ್ತ್ರುಡು ದ್ರೌಪದಿ ಬೊಕ್ಕ ದುರ್ಯೋಧನನ ಒಂಜಿ ಉದಾಹರಣೆಲ ಉಂಡು. ವಾಸ್ತವಡು ಈ ರೀತಿ ಇಜ್ಜಂಡು ಇನ್ನು ಮಾತ ಪಾತೆರನು ಕುಳಿದು ಮಲ್ತೊಂದುಲ್ಲಿರು. ಇಂದು ಉಪ್ಪುನ ಮಾತಲ ಅಲ್ಪಕಾಲದ ರಾಜ್ಯಲ ತಿಕ್ಕಣಿಂದಿತ್ತಂಡ ನಲ್ಲ ದುಃಖಿಯಾದ ಉಪ್ಪಿರು. ಬ್ರಿಟಿಷ್ ಸರ್ಕಾರದ ಸಮಯಡು ಈತು ದುಃಖ ಇಜ್ಜಂಡು ಮಸ್ತ್ ಸಸ್ತಾ ಇತ್ತಂಡು. ಇತ್ತೆಂತು ಪ್ರತಿಯೊಂಜಿ ವಸ್ತುಲ ಏತೊಂಜಿ ಬೆಲೆ ಏರ್ದು ಬಿಡ್ತುಂಡು. ಬರಗಾಲ, ಸೂತ, ಸುರಿಮಲೆ, ಭೂಕಂಪ ಇಂಚಿನ ಮಾತಲ ದುಂಬು ಪೊಯ್ಲಕನೆ ಬರಂದುಪ್ಪುಂಡು. ಮನುಷ್ಯರು ನೀರುಗಾದಲ ಚಡಪಡಿಸವೆರು. ಇತ್ತೆನಿಕುಲು ಜೋಕುಲು ತಮ್ಮ ತನು ಮನ ಧನ ಮಾತಲ ಭಾರತನು ಸ್ವರ್ಗಗಾದು ಮಲ್ಪೆರೆಗಾದು ಸೇವೆಡು ಸಾಹ ಮಲ್ಪರು. ಬಾಬಾಗ ಸಹಯೋಗನು ಕೊರ್ಪರು. ಬಾಬಾ ಕೂಡ ಸರ್ವಶಕ್ತಿವಂತ ಒಂಜಿ ಸರ್ಕಾರ ಒಂಜಿ ರಾಜ್ಯನು ಸ್ಥಾಪನೆ ಮಲ್ಪೆರು. ಅಹಕಾರದ ಬೊಕ್ಕ ಜಯ ಜಯಕಾರ ಆಪುಂಡು. ವಾ ವಿನಾಶದ ಸಾಕ್ಷಾತ್ಕಾರ ಅಂಡು ಅವು ಪ್ರತ್ಯಕ್ಷರು ಈ ಕಣ್ಣುರ್ದು ತೂವಡಾಪುಂಡು. ಐದವರ ಬಾಬಾ ಕುಳುದು ತೆರಿಪೆಯರು ನಿಕ್ಲಿನ ಆತ್ಮ ಪಂದು ತೆರಿಯುನ್ಲೆ ಬಾಬನ ಜೋಕುಲಾದುಪ್ಪರು. ಬಾಬಾ ಬಾಬಾ ಪನ್ಪರು. ಮನಸ್ಸು ತಬ್ಬಿಬ್ಬಾಪುಂಡು. ಮನಸ್ಸುಡು ಖುಷಿ ಇಜ್ಜಿ ಈ ಮನಸ್ಸು ಪನ್ಪುನ ಅಕ್ಷರ ದಯಗ ಪನ್ಪರು. ಅರೆ ನಿಕ್ಲೆಗ್ ಬಾಬನ ನೆನಪುಪ್ಪುಜಿ ಎಲ್ಲಿಯ ಜೋಕ್ಲೆಗ್ಲ ಕಲ್ಪ ಒಡಾಪುಂಡು. ಬೆರು ಅಪ್ಪ ಅಮ್ಮ ಆದುಲ್ಲೆರು. ಈ ಬೇಹದ್ದದ ಬಾಬಾ ಪನ್ಪೆರು ಏನನ್ನು ನೆನಪು ಮಲ್ಪರು ಪಂಡಿತಂಡ ಯಾನು ನಿಕ್ಲಿನ ಸ್ವರ್ಗೊಡು ಲೆತೊಂದು ಪೋಪೆ. ಕೇವಲ ಬಾಬನ ಜೋಕುಲಾವಡು. ಬಾಬಾ ಪನ್ಪೆರು ಎನ್ನ ಮತತಲಕ ನಡಪೋರು. ಬಾಬಾಗಂತೂ ಲೆಕ್ಕನು ತೆರಿಪೋಡಾಪುಣತ್ತೆ. ಬಾಬಾಗ ತನ್ನ ಜೋಕುಲ ಬಗ್ಗೆ ಗೊತ್ತುಪ್ಪುಣತ್ತೆ. ಮೇರು ಏತು ಸಂಪಾದನೆಯನ್ನು ಮಲ್ಪೆರು. ಐದ ಮಿತ್ತು ಬಾಬಾಗ ಏಪ ತೆರಿಪವರು ಅಪ್ಪಗನೆ ಗೊತ್ತಾಪುಂಡು. ಬಾಬಾ ಅಂತೂ ತಕ್ಷಣನೇ ತೆರಿವೆರು. ನಿಕ್ಲೆನು ವೈಕುಂಠದ ಮಾಲಿಕಾದು ಮಲ್ಪೆ. ಬಾಬಾ ಪನ್ಪೆರು ಯಾನಂತೂ ದಾತ ಆದುಲ್ಲೆ ನಿಕಲೆಗು ಕೊರ್ರೆಗಾದು ಬೈತೆ. ನಿಕುಲ ಸಹ ನಿಕಲ ಮಾತಲ ಸಫಲ ಮಲ್ಪುನಕುಲಾದುಲ್ಲರು. ಆಯ್ನಿರ್ದವರ ಭವಿಷ್ಯಗಾದಿತ್ತೆ ತಯಾರು ಮಲ್ತೊನೊಡಾಪುಂಡು. ಏರೇತು ಸಫಲ ಮಲ್ಪೆರು ಅಕ್ಕಲಿಗಾತು ಶ್ರೇಷ್ಠವಾಯಿನ ವೈಕುಂಠದ ರಾಜ್ಯ ಭಾಗ್ಯಲ ತಿಕ್ಕುಂಡು. ದೇತೊನೊನಿ ಕೊರ್ಪುನೆತ್ತ ಲೆಕ್ಕಯುಂಡು. ಎಕ್ಸ್ಚೇಂಜ್ ಮಲ್ಪೆರು ಪರತ್ತದ ಬದಲಿಗೆ ಮಾತೆಲ್ಲ ಪೊಸತಾದು ಮಲ್ಪೆರು. ಇಂಬೆರಂತೂ ಫಸ್ಟ್ ಕ್ಲಾಸ್ ಗ್ರಾಹಕ ಆದುಲ್ಲೆರು. ಒಂಜಿ ಕೈನು ಕೊರ್ಲೆ ರಡ್ಡು ಕೈಟ್ಟು ದೆತೊನ್ಲೆ ಒಂಜಿ ಹೇಳಿಕೆ ಉಂಡತ್ತೆ. ಸುಬಹಕಿ ಸಾಯಿ ಬಾಬಾ ಅಂತೂ ಒಂಜೇ ಸಾರಿ ವಿಶ್ವದ ಮಾಲಿಕಾದು ಮಲ್ಪೆರ ಬರ್ಪೆರು. ಬಾಬಾ ಪನ್ಪೆರು ಇಂದು ಮಾತ ಕಾಸು ಸಂಪತ್ತು ಇಂದು ಮಾತಲ ಮಣ್ಣುಡು ಮಣ್ಣಾದು ಪೋಪುಂಡು. ಇನ್ನೇನು ಬುಡ್ದು ಬಿಡ್ಲೆ ದೇಹ ಸಹಿತವಾದ ದೇಹದ ಮಾತ ಸಂಬಂಧನು ಮರಪುಲೆ. ನಿಗ್ಲೇನು ನಿಮಿತ್ತ ಬಂದು ತೆರಿಲೆ ಇಂದು ಮಾತಲ ಈಶ್ವರ ಕೊಡ್ತೇನಾದುಂಡು ಆರ್ನನೇ ಆದುಂಡು. ಬಾಕಿ ಶರೀರ ನಿರ್ವಹಣೆಗಾದ ಕರ್ಮ ಅಂತೂ ಮಲ್ಪೊಡಾಪುಂಡು. ಬಾಬಾಗ್ಲ ಗೊತ್ತಾಪುಂಡು. ಐನೆರ್ದವರ ಸಲಹೆನು ಕೊರೊಂದುಪ್ಪೆರು. ಕಾಸು ಉಂಡು ಪಂಡಿತ್ತಂಡ ಎಡ್ಡೆ ಇಲ್ಲನ್ನು ತಯಾರು ಮಲ್ಪಲೆ. ವಿಮಾನೋಡು ತಿರುಗಲೆ ಭಲೆ ಸುಕುನು ದೇತೊನ್ಲೆ ಜೋಕ್ಲೆಗ್ ಮತ ಕೊರ್ಪೆರತ್ತೆ. ಕನ್ಯೆನು ಮದುವೆಗಾದು ಕೇನುವೆರು. ಒಂಜಿ ವೇಳೆ ಜ್ಞಾನೋಡು ನಡಪೆರೆ ಸಾಧ್ಯ ಇಜ್ಜಿ ಬಂದಿತ್ತಂಡ ಭಲೆ ಮಲ್ತು ಬಿಡ್ಲೆ. ಬಾಬಾ ಬ್ರಹ್ಮ ಸದಾ ಸರಿಯಾಯಿನ ಡೈರೆಕ್ಷನ್ ಕೊರ್ಪೆರು. ಒಂಜಿ ವೇಳೆ ತಪ್ಪಾದ ಕೊರಿಯರ್ಡ ಐತ ಜವಾಬ್ದಾರಿನು ಬಾಬಾ ಪಂಡ ಶಿವಬಾಬಾ ಆದುಲ್ಲೆರು. ಆರಂತೂ ಕೂಡ ಧರ್ಮರಾಜಲ ಆದುಲ್ಲೆರತ್ತೆ. ಇಂದು ದಾನೆ ಸಾಮಾನ್ಯమైన ಸತ್ಸಂಗತ್ತು ಈಶ್ವರ್ಯ ವಿಶ್ವವಿದ್ಯಾಲಯವಾದುಂಡು. ಬಾಬಾ ಸಲಹೆನು ಕೊರ್ಪೆರು ಜೋಕುಲೆ ಸ್ವರ್ಗದ ಮಾಲಿಕಾದುಲ್ಲರು. ಶ್ರೀಮತತ್ಲಕ ನಡಪುಲೆ ದೇಹಿ ಅಭಿಮಾನಿಯಾದುಲ್ಲರು. ಅಲ್ಪದ ಪುತರು ಸಹ ಏತೊಂಜಿ ಪೊರ್ಲಾದುಂಡು. ಬಸರ್ಮಲ್ ಇಂಚಿನ ಪುದರ್ಲಂತೂ ಅಲ್ಪೊಪ್ಪುಜಿ. ಅಲ್ಪ ರಾಮಚಂದ್ರ ಕೃಷ್ಣಚಂದ್ರ ಇಂಚಿನ ಪುದರೊಪ್ಪುಂಡು. ಶ್ರೀತ ಟೈಟಲ್ ಸಹ ತಿಕ್ಕುಂಡು. ಉದಯ ಪಂಡ ಶ್ರೇಷ್ಠವಾದುಲ್ಲಿರತ್ತೆ. ಮೂಲ ಅಂತೂ ನಾಯಿ ಬುಚ್ಚೆ ಮಾತೆಟ್ಲ ಶ್ರೀ ಟೈಟಲ್ನು ಕೊರ್ದುಪ್ಪೆರು. ಐದವರ ಬಾಬಾ ತೆರಿಪೇರು. ಇಂದು ಪರತ್ ಚೀಚಿ ಪ್ರಪಂಚವಾದುಂಡು. ಇಂದು ಮಾತಲ ಸಮಾಪ್ತಿಯಾದು ಉಟ್ಪುಂಡು. ಇತ್ತೆನಿಕುಲು ಎನ್ನ ಶ್ರೀಮತತ್ಲಕ ನಡಪುಲೆ. ಶ್ರೀಮತ ಭಗವಾನು ಅಚ್ಚ ಭಗವದ್ಗೀತೆದ ಮುಖ್ಯವಾದುಂಡು.
ಬಾಕಿ ವೇದ ಶಾಸ್ತ್ರ ಇಂಚಿನ ಮಾತಲ ಮಸ್ತುಂಡು ಬಾಬಾ ಬ್ರಾಹ್ಮಣ ದೇವತಾ ಕ್ಷತ್ರಿಯ ಮೂಜಿ ಧರ್ಮವನ್ನು ಸ್ಥಾಪನೆ ಮಲ್ಪಿರು. ಐದು ಬೊಕ್ಕ ಇಬ್ರಾಹಿಂ ತನ್ನ ಧರ್ಮವನ್ನು ಸ್ಥಾಪನೆ ಮಲ್ಪಿರು. ಅಕಲ ಶಾಸ್ತ್ರ ಇಂಚಿನವದುಂಡು ಎಡ್ಡೆವು ವೇದ ವಾಸ ಧರ್ಮದ ಶಾಸ್ತ್ರವಾದುಂಡು ಪನ್ಪುನ ದಾಲ ಗೊತ್ತಿಜ್ಜಿ ಸನ್ಯಾಸ ಧರ್ಮದ ಶಾಸ್ತ್ರದಾಲ ವೇದತ್ತು ಒಂಜಿ ವೇಳೆ ವೇದ ಶಾಸ್ತ್ರ ಉಂಡು ಪಂದಿತ್ತನ ಐನೆ ಓದೋಡು ಕುಡ ಗೀತೆಯಿಂದ ದೆತುನರು ಕ್ರಿಶ್ಚಿಯನ್ಯರು ಬುದ್ಧಿವಂತರು ಬೇತೆ ಧರ್ಮದ ಶಾಸ್ತ್ರ ಏಪಗಳ ದೆತುನುಜಿರು ಭಾರತ ವಾಸಿಲಂತೂ ಮಾತೆರಲ್ಲ ಗುರು ಅದು ಮಲ್ತೊನಿರು ಬಾಬಲ ತೆರಿಪಾಂದುಲ್ಲಿರು ಏಪ ಏರೆ ನಾಲು ಐನು ಜನ ಒಟ್ಟಿಗೆ ಬರ್ಪಿರ ಪಂಡಿತ್ತನ ಪ್ರತಿವರಿಗಳ ಬೇತೆ ಬೇತೆಯಾದ ತೆರಿಪೋಡಾಪುಂಡು ಎಂಚ ಪಾಕಿಸ್ತಾನಡು ನಿಕುಲು ಬೇತೆ ಬೇತೆ ಕುಳ್ಳೊಂದುಲ್ಪರ್ ಬೇತೆ ಬೇತೆಯಾದ ತೆರಿಪವನೆರ್ದಾರ ಆಕಲ ನಾಡಿಲ ಎಂಚೊಂಡು ಬಂದು ತೆರಿದು ಬರ್ಪುಂಡು ಪಾರ್ಮು ಜಿಂಜವಡಾಪುಂಡು ದೆಪಂಡ ಪ್ರತಿವರನಲ ರೋಗಲ ಬೇತೆ ಬೇತೆ ಉಂಡು ಸರ್ಜನ್ ಒರಿಯೊರಿಯನೆ ಲೆತದು ನಾಡಿ ತೂದು ಔಷಧಿ ಕೊರ್ಪೆರು ನಿಶ್ಚಯ ಮಲ್ತೊನಡಾಪುಂಡು ಯಾನು ಆತ್ಮ ಆದುಲ್ಲೆ ಆತ್ಮನೆ ಕೇನೊಂದುಂಡು ಆತ್ಮನೆ ಪತಿತ ಆದುಂಡು ಆತ್ಮನು ನಿರ್ಲೇಪ ಬಂದು ಪನ್ಪುನಿ ಇಂದು ಅಂತೂ ಅಸತ್ಯ ಪಾತೆರಾದುಂಡು ಆತ್ಮಲ ಎಂಚಿನ ಕರ್ಮವನ್ನು ಮಲ್ಕೊಂಡು ಐತಲೆಕನೆ ಫಲಲ ತಿಕ್ಕೊಂಡು ಪನ್ಪೆರತ್ತೆ ಮುಕುಲು ಇಂಚಿನ ಕರ್ಮವನ್ನು ಮಲ್ತೊಂದುಲ್ಲಿರು ಇತ್ತೆ ಬಾಬಲ ಇಂಕ್ಲಿಗ್ ಈತು ಎಡ್ಡೆ ಕರ್ಮವನ್ನು ಕಲ್ಪೊಂದುಲ್ಲಿರು ಆಯ್ನೆರ್ದವರ 21 ಜನ್ಮಲು ಸದಾ ಸುಖಿಯಾದುಪ್ಪ ಕರ್ಮದ ಗತಿ ಉಂಡತ್ತೆ ಸತ್ಯಯುಗುಡ ಅಂತೂ ಕರ್ಮವಾದ ಬುಡ್ಕೊಂಡು ವಿಕರ್ಮದಾಲ ಆದುಪ್ಪುಜಿ ವಿಕರ್ಮನು ಮಲ್ಪವನ ಮಾಯೆ ಉಪ್ಪುಜಿ ರಾಜಧಾನಿ ಸ್ಥಾಪನೆ ಆವೊಂದುಂಡು ಐದವರ ಅವಶ್ಯವಾದ ನಿಕುಲು ಸ್ವರ್ಗದ ಆಸ್ತಿನಂತೂ ಪಡೆಪರು ಕರ್ಮಾತೀತ ಸ್ಥಿತಿನ ಪಡೆವಡಾಪುಂಡು ಜನ್ಮ ಜನ್ಮಾಂತರದ ಪಾಪಲು ತರತಮಿತ್ತುಂಡು ಗಂಗಾ ಸ್ನಾನ ಅತ್ತಂದ ಜಪ ತಪ ಇಂಚಿನ ಮಲ್ಪನಿರ್ದವರ ವಿಕರ್ಮ ವಿನಾಶ ಎರೆ ಸಾಧ್ಯಜ್ಜಿ ವಿಕರ್ಮ ವಿನಾಶ ಯೋಗ ಅಗ್ನಿರ್ದೇ ಆಪುಂಡು ಅಂತ್ಯಡು ಮಾತೆತ್ತ ಲೆಕ್ಕಾಚಾರ ಸಮಾಪ್ತಿ ಆಪುಂಡು ನಂಬರ್ ವಾರ ಸಮಾಪ್ತಿ ಆಜಿ ಬಂದಿತ್ತಂದ ಶಿಕ್ಷೆನ ಅನುಭವಿಸೋಡಾಪುಂಡು ಸಮಾಪ್ತಿ ಮಲ್ಪುನಿ ಬಾಬನ ನೆನಪು ಮಲ್ಪುಜರು ಐನೆರ್ದವರ ಆತ್ಮ ಮಂಕಾದುಂಡು ಪಂಡ ಆತ್ಮ ಶಕ್ತಿಹೀನ ಆದುಂಡು ಬಾಬಾ ಪನ್ಪೆರು ಏನನ್ನು ನೆನಪು ಮಲ್ಪುಜರು ಬಂದಿತ್ತಂಡ ಮಾಯೆ ಲಡೆ ಮಲ್ಪುಂಡು ಏತು ಸಾಧ್ಯನೋ ನೆನಪು ಮಲ್ಪುಲೆ ಕಡೆತ ಪಕ್ಷ ಎನ್ಮ ಗಂಟೆ ಮುಟ್ಟಲ ನೆನಪು ಉಪ್ಪುಂಡು ಬಂದಿತ್ತನ ನಿಕುಲು ಎನ್ನ ಕೈತಲು ಬತ್ತು ಬಿಡುಪರು ಚಾರ್ಟಂದಿಲ್ಲ ಏಪ ನಿಕ್ಲಿನ ಆತ್ಮ ಬಂದು ತೆರಿಯೊಂದು ಬಾಬನ ನೆನಪು ಮಲ್ಪುಜರು ಅಪಗನೆ ಬಿರುಗಾಳಿಲು ಬರ್ಪುಂಡು ಗಾಯನೆಲ ಉಂಡು ಸ್ಮರಣೆ ಮಲ್ತು ಸುಖನು ಪಡೆಲೆ ಆಂತರ್ಯುಡು ಸ್ಮರಣೆ ಮಲ್ಪೊಡಾಪುಂಡು ರಾಮ ರಾಮ ಅತ್ತಂದ ಶಿವ ಶಿವ ಬಂದು ಪಂಡ್ರಬಲ್ಲಿ ನೆನಪುಡ್ದು ನಿಕಲ್ನ ಕಲಹ ಕ್ಲೇಶಲು ಸಮಾಪ್ತಿಯಾಪುಂಡು ನಿಕುಲು ನಿರೋಗಿ ಆದು ಬಿಡ್ಪರು ಸೀದ ಪಾತೆರಾದುಂಡು ಬಾಬನು ಮರೆಪನೆರ್ದವರನೆ ಮಾಯೆ ಕಪಾಲು ಹಾಕೊಂಡು ಬಾಬಾ ಪನ್ಪೆರು ಭಲೆ ನಿಕುಲು ಗೃಹಸ್ಥ ವ್ಯವಹಾರಡೆ ಇಪ್ಪುಲೆ ಹೆಜ್ಜೆ ಹೆಜ್ಜೆಡು ಬಾಬರ್ದು ಸಲಹಿಂದೆ ತೊನರು ಒಲ್ಪಲ ಪಾಪದ ಕಾರ್ಯವಾದ ಬುಡ್ರಬಲ್ಲಿ ಕನ್ಯೆ ಜ್ಞಾನೋಡು ಬರ್ಪುಜಲ್ ಪಂಡಿತ್ತಂಡ ಅಕ್ಲೆಗ್ ಕೊರಡೆ ಹಾಕೊಂಡು ಮಗೆದಾನ ಅಂಡಲ ಪವಿತ್ರರ ಸಾಧ್ಯ ಇಜ್ಜಿ ಬಂದಿತ್ತಂಡ ತನ್ನ ಸಂಪಾದನೆ ಮಲ್ತು ಕೊರಲಿ ಅಕಲು ಪೋದು ಮದುವೆ ಮಲ್ತೊನಡು ಕೆಲವರು ಕೂಡ ಬಾಬನ ಆಸ್ತಿಗಾದ ಮಸ್ತ್ ಜಗಳ ಲಡೈನೆ ಮಲ್ಪೇರು ಪಂಡ ಅಪ್ಪನ ಆಸ್ತಿಗಾದ ಲಡೈನು ಮಲ್ತೊಂದುಪ್ಪೇರು ಪೂರ್ಣ ಸಮಾಚಾರನು ಕೊರ್ಪುಜೆರು ಅಕಲು ಮಳತಾಯಿ ಜೋಕುಲಾದುಪ್ಪೇರು ಸ್ವಂತ ಜೋಕುಲು ಅವಶ್ಯವಾದ ತೆರಿಪೋರು ಬಾಬಾಗ ಸಮಾಚಾರನು ಕೊರ್ಪುಜೆರು ಪಂಡಿತ್ತಂಡ ಬಾಬಾ ಎಂಚ ತೆರಿಪವನಿ ಮುಲ್ಪ ನಿಕಲ್ನ ಚಹರಲ ಹರ್ಷಿತ ಮುಖ ಆದುಪ್ಪೊಡಾಪುಂಡು ಅಲ್ಪಲ ಸಹ ಸದಾ ಹರ್ಷಿತ ಮುಖಿಯಾದುಪ್ಪರು ಪಂಡ ಕುಶಿತ ಮೋನೆ ತೋಜೊಂದುಪ್ಪುಂಡು ಬಿರ್ಲಾ ಮಂದಿರಡು ಲಕ್ಷ್ಮೀನಾರಾಯಣನ ಏತೊಂಜಿ ಫಸ್ಟ್ ಕ್ಲಾಸ್ ಚಿತ್ರ ಉಂಡು ಅಂಡ ಮುಕುಲು ಏಪ ಬೈದೇರು ಪನ್ಪುನ ಗೊತ್ತಿಜ್ಜಿ ಇತ್ತೆ ಆ ಭಾರತ ರಾಜ್ಯ ಒಲ್ಪ ಪೋಂಡು ನಿಕುಲು ಪೋದು ಅಕ್ಲೆಗೆ ತೆರಿಪವಲಿ ಸುರುಕಿತ್ತನು ಸತೋಪ್ರಧಾನ ಅವ್ಯಭಿಚಾರಿ ಭಕ್ತಿ ಐದು ಬೊಕ್ಕ ವ್ಯಭಿಚಾರಿ ರಜು ತಮೋ ಪ್ರಧಾನ ಭಕ್ತಿಯಾಂಡು ದುಂಬ ಅಂತೂ ಪರಮಾತ್ಮನನ್ನು ಬೇ ಅಂತ ಪಂಡು ಪಣಂದಿತ್ತೇರು ಇತ್ತೆ ಪನ್ಪೇರು ಮಾತೆಲ್ಲ ಈಶ್ವರನೇ ಆದುರ್ಲೇರು ಇಂದಕ್ಕೆ ತಮೋ ಬುದ್ಧಿ ಪಂದು ಪನ್ಪೇರು ಐದವರ ನಮ್ಮ ಮನಸ್ಸು ಜೋಡಣೆ ಆದ ಉಪ್ಪುಜಿ ಪಂದು ಪಂಡ್ರೆ ಬಲ್ಲಿ ನಿಕುಲುದಾನೆ ಪನ್ಪರು ಬಾಬನ ಮರೆಪನೆರ್ದವರನೆ ಇಂಚಿನ ಸ್ಥಿತಿ ಆಪುಂಡು ಬಾಬನ ನೆನಪು ಮಲ್ಪರು ಪಂಡಿತ್ತನ ಖುಷಿತ ನಶೆ ಏರುಂಡು ಬಾಬನ ನೆನಪು ಮಲ್ಪನೆರ್ದವರ ಮಸ್ತು ಶ್ರೇಷ್ಠವೈನ ಸಂಪಾದನೆ ಉಂಡು ಇಡೀ ರಾತ್ರಿ ಬಾಬನ ನೆನಪು ಮಲ್ಪಲೆ ನಿದ್ರೆನು ಗಿಂದು ನಕ್ಲಾಲೆ ಗಾಯನ ಮಲ್ತೊಂದು ಬೈದರು ಬಲಿಹಾರಿ ಅದು ಉಡುಪೆ ಇತ್ತೆ ಪನ್ಪರು ಯಾನು ಬೈದೆ ಐತ ಮಿತ್ತು ಯನ ನೊರಿಯನೆ ನೆನಪು ಮಲ್ಪಲೆ ಯನ ಆತ್ಮನ ಬಾಬಾ ಆರಾದುಲ್ಲಿರು ಅರೆ ನೆನಪು ಮಲ್ಪೊಡಾಪುಂಡು ಇಂದು ಒಂಜೆ ಮಮತ್ವ ಸಮಾಪ್ತಿ ಆದು ಉಡ್ಪುಂಡು ನಷ್ಟ ಮೋಹಿಯಾದ ಒರಿಯನ ಜೊತೆ ಬುದ್ಧಿನ್ ತೀವಡಾಪುಂಡು ಅಪ್ಪಗನೆ ಪರಿಪಕ್ವ ಆದು ಬಿಡ್ಪರು ಯಾ ನಿತ್ಯ ಪೊಸ ಇಲ್ಲಗ ಪೋಡಾಪುಂಡು ಪರತ್ತು ಇಲ್ಲದೊಟ್ಟಿಗೆ ಮಮತ್ವ ದೇಗ ದೀವೋಡು
ಪೊಸ ಇಲ್ಲುನು ಕಟ್ಟೊಡಾಪುಂಡು ಪಂಡ ಇತ್ತಂಡ ಕುಡ ಪರತದೊಟ್ಟಿಗೆ ಮನಸ್ಸುನು ದೂರ ಮಲ್ಪೊಡಾಪುನತ್ತೆ. ಬಾಬಾ ಪನ್ಪೆರು ದೇಹ ಸಹಿತವಾದ ಮಾತಲ ಪರತಾದುಂಡು ಇತ್ತೆ ಬಾಬಾ ಒಕ್ಕ ಆಸ್ತಿ ನೆನಪು ಮಲ್ಪೊಡಾಪುಂಡು. ಈ ವಿದ್ಯಾರ್ಥಿ ಎಂಕುಲು ಸತ್ಯವು ಗೊಟ್ಟುಬೋದು ರಾಜಕುಮಾರ ರಾಜಕುಮಾರಿ ಆಪ ಸೆಕೆಂಡ್ ಬಾಬಾ ಪ್ರತ್ಯಕ್ಷ ಫಲವನ್ನು ಕೊರ್ಪೆರು. ಇನ್ನು ರಾಜಕುಮಾರಿ ಆಪನ ಕಾಲೇಜ್ ಆದುಂಡು. ರಾಜ ರಾಣಿಯರ್ನ ಕಾಲೇಜ್ ಅತ್ತು ಮುಲ್ಪ ಆವುಡಾಪುಂಡು. ಐದು ಬೊಕ್ಕ ರಾಜಕುಮಾರನಾಯನ ಬೊಕ್ಕ ರಾಜ ಅಂತೂ ಖಂಡಿತವಾದಲ ಆಪೆ ಎಡ್ಡ ವಿಷಯ. ಬಾಪ್ದಾದ ಮಧುರಾತಿ ಮಧುರ ಮಮ್ಮನ ಕಳೆದು ತಿರುಗದು ತಿಕ್ಕಿನ ಜೋಕುಲ ನೆನಪು ಪ್ರೀತಿ ಅಂಚೆನೆ ಸುಪ್ರಭಾತ. ಆತ್ಮೀಯ ಬಾಬನ ಆತ್ಮೀಯ ಜೋಕ್ಲಿಗೆ ನಮಸ್ತೆ. ಆತ್ಮೀಯ ಜೋಕ್ಲಿರ್ದು ಆತ್ಮೀಯ ಬಾಬಗ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಭಾರತನು ಸ್ವರ್ಗವಾದ ಮಲ್ಪನ ಸೇವೆಡ್ ತಮ್ಮ ತನು ಮನ ಧನವನ್ನು ಸ್ವಾಹ ಮಲ್ಪೊಡಾಪುಂಡು. ಬಾಬಗು ಸಂಪೂರ್ಣ ಸಹಯೋಗ ಆವಡಾಪುಂಡು. ರಡ್ ಮುಲ್ಪ ಹರ್ಷಿತ ಮುಖಿ ಆವಡಾಪುಂಡು ಪಂಡ ಖುಷಿತ ಮೋನೆ ದಲೆಕಂತಿನ ಆತ್ಮ ದುಪ್ಪುಡು. ಒವ್ವೆ ಪಾತ್ರೆಡು ಬೇಜರಾಯರ ಬಲ್ಲಿ ಬಾಬನು ನೆನೆಪುಡ್ದು ಮಾತಾ ಕಲಹ ಕ್ಲೇಶನು ಸಮಾಪ್ತಿ ಮಲ್ಪೊಡಾಪುಂಡು. ವರದಾನ ಅಥಾರಿಟಿದ ಆಸನದ ಮಿತ್ತು ಸ್ಥಿತ ಒಂದು ಸಹಜ ರಾಜಯೋಗಿ ಜೀವನದ ಅನುಭವ ಮಲ್ಪುನಂಚಿನ ಮಹಾನ್ ಆತ್ಮಭಾವ. ಇಂಚ ಸ್ಪೀಕರ್ದ ಸೀಟ್ ಸಹಜವಾದ ದೆತೊಂದು ಬಿಡುಪರು. ಅವೇ ರೀತಿ ಇತ್ತೆ ಸರ್ವ ಅನುಭವದ ಅಥಾರಿಟಿ ಆಸನದ ಮಿತ್ತು ಸದಾ ಸ್ಥಿತ ದುಪ್ಪುನಗ ಸಹಜ ಯೋಗಿ ಸದಾ ಯೋಗಿ ಸ್ವತಃ ಯೋಗಿ ಆದು ಬಿಡುಪರು. ಇಂಚಿನ ಅಥಾರಿಟಿ ಇತ್ತಿನ ಅಕಲ್ನ ಎದುರುಡು ಮಾಯೆ ತರೆ ಬಗ್ಗವಂಡೆ ವಿನಃ ಬಗ್ಗವುಜಿ ಪಂಡದ ಅಕಲು ತರೆ ಬಗ್ಗವಂಡು ಬೇತಕ್ಲೇನು ಬಗ್ಗವುಜಿ. ಎಂಚ ಹದ್ದದ ಅಥಾರಿಟಿ ಇತ್ತಿನ ವಿಶೇಷ ವ್ಯಕ್ತಿದ ಎದುರುಡು ಮಾತೆರ್ಲ ಬಗ್ಗುವೆರು. ಅವೇ ರೀತಿ ನಿಕಲು ಮಹಾನ್ ಆತ್ಮಲು ಅನುಭವದ ಅಥಾರಿಟಿ ತಮ್ಮಿತ್ತು ಪುನಗ ಮಾತೆರ್ಲ ತನ್ನಾತಿಗೆ ಬಗ್ಗುವೆರು. ಸ್ಲೋಗನ್ ಸದಾ ಖುಷಿಯಾದುಪ್ಪುಂಡು ಕುಶಿತ ಖಜಾನೆ ಪಟ್ಟುನಿ ಬೊಕ ಮಾತೆಟ್ಲ ಕುಶಿತ ಅಲೆ ಪರಡುನ ಇಂದುವೇ ಶ್ರೇಷ್ಠ ಸೇವೆಯಾದುಂಡು. ಅಚ್ಚ ಓಂ ಶಾಂತಿ.